ಕಡಿರ್ದ ಬೇರು ಬೋಡು ಸೊಂಟ ಬೇನೆಗ್ ಬೆರಿ ಬೇನೆಗ್ ಮಾತ ಆಪುಂಡು. ಎಡ್ಡೆ. ಐಕೊಂಚು ಎಡ್ಡೆ ಆಪುಂಡು. ಐಕೊಂಚೂರು ಜೀರ್ದೈ ಪಾಡ್ದು ಕಷಾಯ ದಿಯೋಡು. ಐಕೊಂಚೂರು ಇಂದು ಕಡಿರ್ದ ಬೇರು ಕೊನೊಕ್ಕಂದು ನಾಡೊಂದು ಬರ್ಪುನ. ಅಂಚ ದೇದೊಂದು ಪೊಯ್ ಬೇರಿಂದ. ಉಂತುಲೆ. ನೆಟ್ ಮಂಜಲ್ದ ಪೂ ಬರ್ಪುಂಡು. ಉಂದು ತಪ್ಪು, ಉಂದು ಪೂ ಅತ್ತು. ಒಂದು ನಿಮಿಷ, ತೋಷ್ಪವೆ ನಕ್ಲೆಗ್. ಕಡಿರ್ದ ಬೇರು ನೆಟ್. ಕಡಿರ್ದ ಬೇರು. ನೆಟ್ ಪೂ ಇಜ್ಜಿ. ಪೂ ಇತ್ತು ಅಲ್ಪ ತೂಕ. ಉಂದು ಒಂಜಿ ದೈಟ್ ಪೂ ಇಜ್ಜಿ, ಆವಡತೆ ಪೂ. ಉಂದು ಬಾರಿ ಎಡ್ಡೆನಾ ಸೊಂಟ ಬಾರಿ ಬೇನೆಗ್? ಸೊಂಟ ಈ ಗ್ಯಾಸ್ ಪೂರ ದಿಂಜಿಲೆಕ ಆಪುಂಡತ, ಅವು ಮಾತ ಸರ್ರ ಎಡ್ಡೆ. ಉಂದು ಬರ್ಪುಂಡಿಗೆ, ಉಂದು ಸೂಲ್ದಂದು ಅನ್ಪೇರತ, ಅವು ಬರ್ಪುಂಡಿಗೆ. ಅಂದೆ. ಈಗ ಬಾರಿ ಎಡ್ಡೆ ಸೊಂಟ ಬೇನೆಗ್, ಬೆರಿ ಬೇನೆಗ್. ಬೇರೆ ಬೇನೆ. ಬೆರಿ ಬಾರಿ ಬೇನೆಗ್, ಎಡ್ಡೆ. ಬಾರಿ ಎಡ್ಡೆ. ಸಂಪು ಜೀರ್ದರಿ ಉಂಟು. ಜೀರ್ದರಿ ಪಾಡ್ದು ಬೇರ್ನು ಗುದ್ದುದು, ದಂಡತ್ತೆ ಬೇರು. ಬೇರು. ಬೇರು ಗುದ್ದುದು ಕಷಾಯ ದಿಯೋಡು. ಕಷಾಯ ದೀದು. ನೆಡ್ದುಂಬು ಇರು ಮಂತದಾರ ಹಿಂದೆ. ಎಂಕುಲು ಪರ್ತ. ಪರ್ತ ಗುಣ ಉಂಡೆ. ಉಂದಕ್ಕೂ ಎಡ್ಡೆ ಆಪುಂಡು, ಸೊಂಟ ಬೇನೆಗೆ ಎಡ್ಡೆ ಆಪುಂಡು. ಎಡ್ಡೆ ಆಪುಂಡು, ಮೈ ಕೈ ಮಾತ. ಮೇ ಮಾತ ಬೇನೆ ಇತ್ತಂಡ ಸಿಂದು ಆಪುಂಡು. ಅಪ್ಪ ನನ್ನ ಮೈತೆ ಕಡಿರ್ದ ಬೇರೆ. ಕನ್ನಡೋಡು ಆ ಎಂಚ ಪನ್ಪೇರಂದು ಗೊತ್ತಿಜ್ಜಿ. ಬೊಕಂಚ ಗಟ್ಟಿದ ಜಾಗಡ ಪೊರಿಪರ ಬರ್ಪುಜಿಂದು. ಬತ್ತಂದು. ಇದು ಮೆತ್ತೆನಂಡತ ಇತ್ತ ಮರಿಯಲತ. ಹ್ಮ್ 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 ಒಂಚೂರು ತುಂಡಾಂಡ್. ಈ ಬೇರು ಮಾತ್ರ ಉಲ್ಪಾಡ್ದು ತಿರ್ತು ಕಡ್ತದು ಪಾಡು. ಇಂದು ದಾಲ ಪಾಡ. ಅಂದು ಪಾಡ್ರಜ್ಜಿ, ಇಂಚಿದ ದಕ್ಕುನ ಎನ್ನೀತೇನು ಪಾಡು. ಇಂದು ಮಾತ್ರ ಬತ್ತನ ಮೆತ್ತೆನಂಡು ಇಪ್ಪುನತ ಇತ್ತ ಜಾಗ. ಈ ಪ್ರೆಗ್ನೆಂಟ್ ಡೆಲಿವರಿ ಆತಿನ ಅಕ್ಲೆಗ್ ಮಾತ ಸೊಂಟ ಬೇನೆ ಅತ. ಅವು ಅವೇ ಬಂಜಿನಕ್ಲೆಗ್ಲ ಪೂರ ಉಂದು ಬಾರಿ ಎಡ್ಡೆಗೆ. ಸರ್ರ ಮತ್ತ ನುಸೂಲ ಐಲೆ ಕಾಪುನಿಗೆ ಬಾರಿ ಎಡ್ಡೆಗೆ ಅಂದು ಪನ್ಪುನಗೆ ಎಂಡೇನೆ ಪನ್ಪುನಗೆ ಅಂದು ಬಾರಿ ಎಡ್ಡೆಗೆ ಅಂದು ನುಸೂಲ ಆಪುಂಡು. ಉಂದು ವಾಯಿಗ್ ಗ್ಯಾಸ್ ದಿಂಜಿಲೆ ಕಾಪುನೆಗ್ ಮತ್ತೆ ಬಾರಿ ಎಡ್ಡೆ. ಬೆರಿ ಬೇನೆಗ್, ಸೊಂಟ ಬೇನೆಗ್ ಮತ್ತೆ ಬಾರಿ ಎಡ್ಡೆಗೆ. ಬಾರಿ ಎಡ್ಡೆ ಅತೆ. ನೆಟ ಇಪ್ಪೊಡು. ಅಂಚ ತಿಕ್ಕುಜಿ, ಒಂಜೊಂಜಿ ತಿಕ್ಕುಡು ಇಪ್ಪುಜಿಂದು ಪೇಂಟೆಲ್ ಕಮ್ಮಿ ಆತ. ಅಂದ್ ಒಲಾಂಡಲ ತಿಕ್ಕದಿತ್ತನಂದಾಂಡ ನಿಕ್ಲು ಹೊರ ಮಂತು ತೂವಲ್ಲ ಅತೆ. ಓಲಲ್ಲ ತಿಕ್ಕುಂಡಂಡ ಸರ್ರೋಗ ಎಡ್ಡೆ ಆತ ಮಲ್ತುದುಲ್ಲೆ. ಬೊಕ್ಕ ಗೊತ್ತಾಪುಂಡ ತೆಂಚಿನಂದು. ಏತ ದಿನ ದೆತ್ತ ನೋಡು, ಅಂಚೆ ಮತ ದಾಲ ಉಂಡೆ. ದಿಂಜ ಅವೇ ಬೆರಿ ಬೇನೆ ಅವು ಒಂದೊಂದು ಇತ್ತಂಡ ನಂಗೆ ಒಂಜಿ ಪೋಯಿನಟ ಒಂಜಿ ವಾರ ಅಂಚ ಸರಾಗದೆ ತೊಂಡು ನಂದು ದಾಲ ಆಪುಜಿ. ದಾಲ ಆಪುಜಿ. ದಾಲ ಆಪುಜಿ. ಏರೆಗ್ಲ ದೆತೊನೊಲ್ಲೆ, ಏರೆಗ್ಲ ಬರಲ್ಲ. ಯಾನ್ ಬರ್ತೆ. ಅಂದ. ಯಾನ್ ಬರ್ಪೆ ದಿದ್ದು. ನಮ್ಮಲ್ಲ ಉಂಡು. ಉಂಡು, ಪರಿಪರತೆ ಬರ್ಪುಂಡ ಜನ. ತೂವೊಲಿ, ಎಲ್ಲೆಲ್ಲೇ ಇರತ್ತೆ ಬರ್ಪುನ. ಎಲ್ಲೆಲ್ಲೇ ಇರೆ ಇಂಚಿನಟೆ ಉಂಡು. ಬೊಕ್ಕೊಂಜಿ ಉರ್ಕಿ ನಂಡುದುಂಡು ಐಂದೆಪ್ಪರ ಅಲ್ಲಿ. ಪೂ ಇತ್ರ ಒಂಜಿ. ಪೂ ಬರ್ಪುಂಡ ಐಕ್? ಹಾ, ಪೂ ಉಂಡು. ಮಂಜಲ್ದ ಪೂ ಬರ್ಪುಂಡು ಐಟ್. ಮಂಜಲ್ದ ಒಂಜಿ ದಿಂಜ ಮಲ್ಲ ತಿಲ್ಯ. ಎಲ್ಲಿ? ಪೂ ಬರ್ಪುಂಡು. ಪೂ ಬರ್ಪುಂಡು ತೋಜಿಜಿತ್ತೆ. ಪೂ ಆತನ ಇತ್ತೆ, ಪೂ ಆತನ ಸಮಯ ಅತ್ತದನ್ನ ಪೂ ಆಪುಜದನ್ನ ಪೂ ಬರ್ಪುಂಡು ಐಟ್. ಅಂದೆ. ತೂವೊಲಿ. ಪಿರವಡು ಫುಲ್ ಗುಡ್ಡೆ. ಅಂಚ ಮಲ್ಲ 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 ದೈಕ್ಲು ಪೊರಿಪರ ಬರ್ಪುಜಿ. ಮೆತ್ತರೆ ಇತ್ರ ಮಾತ್ರ ಇಲ್ಲಿ ದೈ ಬರ್ಪುಂಡು. ಬೊಕ ಅರೆಗಲ್ಡ್ ಕತ್ತಿಡ ಆಯ್ತಲ್ಲ, ನೆಟ್ಟು ಒಕ್ಕುದು ದೆಪ್ಪೊಡು. ಏನು ಒಕ್ಕು ದೆಪ್ಪೊಡು ಅಲ್ಲ. ತುಕ ಪೋಯಿ ನಮ್ಮ ಕುಡಲ ಒಂಚೂರು ಬೋಡು ನಾಡಂದೆ ಪೋಯಿ. ಉಂಡು ಅಲ್ಲ, ಪೊರಿಪರ ಬರ್ಪುಜಿ ಆತ ಅವು. ಉಂಡು. ಇಮ್ಮ ನಿಕಲ್ನ ಇಲ್ಲಡೆ ಇರಾಂಡಲ ಹಿರಿಯಕ್ಲ ಇತ್ತನಂದಾಂಡ ಆವೆ ಕೇಂದು. ಅಕಳ್ಳ ಕೇಂದ್ ಇಜಿನಾಂಡ ಎರೆಗಾಂಡಲ. ಏರ್ಡಾನ್ಲ ಕೇಂದು ಪರ್ಪುಣ ಪರಲಿ. ಪೂ ಇತ್ತಿನ ಒಂಜಿ ಲಚ್ಚಿ ಸತಿ ದೈಕ್ಲು ಉಲ್ಲ ಏತಲ. ಇಲ್ಲಿ ಸುಮಾರು ಉಂಡು ದೈಕ್ಲು ಮೂಲು. ದೈ ಏತಲ ಉಂಡು ಅಣ್ಣ. ನೆಟ್ಟು ಪೂ ಆತುಜಿ. ಪೂ ಆತಿನನೆ ಬೋಡ ಆತು. ಪೂ ಆತನ ಬೋಡುಂದಿಜ್ಜಿ. ಯಾನಿತ್ತ ತೊಚ್ ಪಾರ್ಸಲದು ಪೂ ಆತನ ಉಂಡು ಅನ್ನಾಡ್ ನಾತೆ. ಪೂ ಆತನ ಬೋಡುಂದಿಜ್ಜಿ. ಸೊಂಟ ಬೇನೆಗ ಬಾರಿ. ಸೊಂಟ ಬೇನೆಗ್, ಬೆರಿ ಬೇನೆಗ್ ಭಾರಿ ಒಂಜಿ ಪಂತನ ಮರ್ತು. ಖಾಲಿ ಬಂಜಿಗ ಇಂಚ. ಖಾಲಿ ಬಂಜಿಗೆ ಉಂದಾತ್. ಏತೊರ್ತುಗ್ಲ ಬೋಡುಂದಣ್ಣ ದಿಂಜ ದೀದ್ ಏತೊರ್ತುಗ್ಲ ಬಾಜಿ ಎಲ್ಲ ಆನಾಗ ಐನೇದಿತ್ತು ಪರೋಲಿ. ಸರಿ. ಐನ ಆತೇ ಪೊರ್ತು ಇತೇ ಪೊರ್ತು ಪರೋಡುಂದಲ್ಲ ಇಜ್ಜಿ. ಈ ತಪ್ಪುದ ರೇಸ ಮತ ಏಪ ಬೋಡಂಡಲ ನಮ್ಮ ಬೇರೆ. ಏಪ ಬೋಂಡಲ್ಲ ಪರೋಲಿ ತಂದು ಅಂಚ ತಂದು ಏತೊರ್ತುಗ್ಲ ನಂಗೆ ಬೋಡುಂದಂಡ ದಿನಟ್ ಒಂಜಿ ರಡ್ಡ್ ಸರ್ತಿಲ ಪರೋಲಿ. ನೇನು ಪರ ಬಲ್ಲಿಂದ ಸಂಪುಂದು ಜೀರ್ದರಿ ಪಾಡೋಡು ಮಾತ್ರ. ಓ ಇತ್ತೆ ಇತ್ತ ಇರೆ ಇರೆ ತೂವೊಲಿ. ಒಂಥರ ಎಲೆಲ್ಲಿ ಅದ. ಎಲ್ಲಿಲ್ಲ ಇರೆ. ತೂವೊಲಿ. ಬೊಕ್ಕೊಂಜುಂಡು ಉರ್ಕಿ ನಂಡುದು ಇಂಚೆನೆ. ಉರ್ಕಿಡು ಪೂ ನಮೂನೆ ಬೇತೆ. ಐತ ಕಾಯಿ ಮೇಟು ಉಂಡು, ನೆತ್ತ ಕಾಯಿ ಮೇಟು ಒಂಜಿ. ಅಂದ. ಕುಂಟುಡು ಬತ್ತುಂಡು ಅವು. ಅಂದೆ. ಉರ್ಕಿ ಬಂಡ ಜಾ ಕಾಯಿ ಆದಿತ್ತಿನ ಟೈಮ್ ಪೋಂಡ ಅವು ನಮ್ಮ ಕುಂಟುಡು ಬತ್ತುಂಡು ಉರ್ಕಿ. ಅಂದೆ. ಇಂದು ಪತೊಂಜಿ. ಅದೇ. ನೆಕ್ ಪೂ ಮಂಜಲ್ದ ಬರ್ಪುಂಡು. ಉರ್ಕಿಗೆ ಒಂಜಿ ನಮೂನೆ ಪೂವೇ ಬೇತೆ ಐತ ಅಂಚ. ಎಂಕ್ಲ ಆಯ್ನಾತ್ ಗೊತ್ತಿತ್ತಿನಾತ್ ಎಂಕ್ಲ ಪನೊಂದಿಲ್ಲ. ಅವೇ ಗೊತ್ತಿಜ್ಜಂದ್ರೆ ಗೊತ್ತಿಜ್ಜ ಅನ್ಕೋ. ಗೊತ್ತುಂಡು ಎಂಕ್ಲೆಗ್, ಐನು ಪನ್ಪುಣ ಮಾತ್ರ. ಒರ ಮಂತ್ ತೂಲೆ ದಾಯ ಪಂಡ ಮೂಲ ಆಲ್ರೆಡಿ ಅಕ್ಲು ಮಂತ್ ತುಪ್ಪೆರು. ಅವು ಉಪ್ಪೇರತ ಎಂಕುಲು ಅಣ್ಣ ಎಂಕುಲು ಪರ್ಪ ನೇನು ದೀದಿ ಎಂಕುಲು ಪರ್ಪ. ಅಂಚ ನಿಕ್ಲ ಅನುಭವಡ್. ಎಂಕುಲು ಪಂಡನ ಅಂಚ. ಸರಿ. ಹೆಚ್ಚಿನ ಮನಿ ಪರ್ಪೇರು ನೀನು. ಪರ್ಪೆರತೆ ಪೋಯಿ ಒಂಜಿ ಕಡೆಟ್ ಬರ್ಸಲ ಬರ್ರೆ ಮುಗಲ್ಲ ಆತುಂಡು. ಬಯ್ಯದ ಪುರ್ತುಗು ಬತ್ತೀನಿ ನಮ್ಮ. ಬಯ್ಯಾಂಡು ಸತಿ. ಪಗಿಲು ಬರ್ರೆ ಪುರ್ಸೋತಾಯಿಜಿ. ಅವೇ ಪೋಪುನೈತೆ ಗುಡ್ಡೆ ಗುಡ್ಡೆಡತ್ತು ಬೈಲ್ದಲ್ಲ ಇಪ್ಪುಂಡು, ಬೈಲ್ದಲ್ಲ ಇಪ್ಪುಂಡು ಗುಡ್ಡೆಡೆ ಅತ್ತು. ಇತ್ತೆ ಇತ್ತೆ ಸಿಟಿ ಟಾಂಡ ರೋಡ್ ಸೈಡ್. ರೋಡ್ ಇಪ್ಪುಂಡು. ಉಪ್ಪುಂಡೆ. ಇಪ್ಪುಂಡು, ರೋಡ್ ಸೈಡ್ ಇಪ್ಪುಂಡು. ರೋಡ್ ಸೈಡ್ ಇಪ್ಪುಂಡು. ಎರೆಗಾಂಡಲ ಗೊತ್ತಿಜ್ಜಿನಾಂಡ ಎರಡಾಂಡ. ಕೇಂದು ಬೋರ್ಡ್ದಾಂಡ ಕೇಂದು ಎರಡನ ಇದು ಪರೋಡು ದಾನಂಡ ಏರೆಗ್ಲ ಗೊತ್ತಿಜ್ಜಿನ ನೆನ್ನು ಒವ್ವ ಅಂದು ಬೊಕ್ಕೊಂಜಿ ಉರ್ಕಿಲ ಅಂಚೆನೆ ಇಪ್ಪುನ ಬೊಕ್ಕೊಂಜಿ ದೈಲ ಅಂಚೆನೆ ಬರ್ಪುಂಡು. ಬರ್ಪುಂಡು ಪಂಡ್ರಾಪು ಜಾತ ಇಂಚಿನ ಅಂದು ಗುರ್ತಜ್ಜಿನ ಪಕ್ಕ ಅದೆತ್ತು ಪರಿಹಾರ ಆಪು ಜಾತ. ಆಯ್ನಾತಿ ಅನ್ನ ಪ್ರಯತ್ನ ಪಾಡೊಂದಿಲ್ಲ ದಾಯ ಪಂಡ ಹಳ್ಳಿಡ್ ಆಪುನಂಚಿನ ಆಪುಂಡು ತೂಕ ಎಂಚಿನ ಹಲ್ಲಿದನೇ ಎಡ್ಡೆತಾ. ಒಂದು ಹಲ್ಲಿದ ಅಂಚನೆ ಒಂಜಿ ಎನ್ನ ಒಂಜಿ ಎಲ್ಲಿಯ ಪ್ರಯತ್ನ ಒಂಜಿ ತೋಷ್ಪಾವು ನಂಚಿನ ಏರೆಗಾಂಡಲ ಹೆಲ್ಪ್ ಆವು ಎಂದು ಕಷಾಯ ಮತ್ತ. ಎತ್ತ ಒಂದಪ್ಪ ಎತ್ತ ಒಂದು ಆಪುಂಡು. ಇತ್ತೆ ಏರೆಗ್ ಗೊತ್ತುಂಡು ನಿಂತ. ಅದೇ ಏರೆಗ್ಲ ಗೊತ್ತಿಜ್ಜಿ ತುಂಬ ಪರ್ತನಕ್ಲೆಗ್ ತೂತನಕ್ಲೆಗ್ ಗುರ್ತ. ಅಜ್ಜಿನಕ್ಲೆಗ್ ಮಾತ್ರ ಗೊತ್ತಿಪ್ಪು ಅಕ್ಲೆಗ್. ಎಂಕ್ಲೆಡ್ದಂತ ಹೆಚ್ಚಿಗೆಲ್ಲ ಗೊತ್ತಿಪ್ಪು ತುಂಬುದಕ್ಲೆಗ್ ಮಾತ್ರ. ವಾಯಿಗ್ ಆಪುಂಡು ಜೀರ್ದರಿ ಪಾಡ್ದು ಕಷಾಯ ದೀದ್ ವಾಯ್ದ ಮಾತ್ರೆ ಅಂಡತ ಐನ್ ನಮ್ಮ ದೆತೊನ್ ಬತ್ತ ದೆತೊನ್ನಾಗ ನಿಂತ ಕಷಾಯಡು ದೆತೊನೋಡು ವಾಯಿಗ್ ವಾಯಿಗ್ ವಾಯ್ದ ಮಾತ್ರೆ ದೆತೊನ್ನಾಗ ಈ ಕಷಾಯಡು ದೆತೊನೋಡು ಕಡೀರ್ದ ಬೇರೆ ಹೆಚ್ಚಿನಕ್ಲು ಪನ್ಪೇರು ಬೇರೆ ಈ ಈ ಮರ್ದು ಕೊರ್ಪೆ ಯಾರಿದ ಮರ್ದು ಕೊರ್ಪೇರ ತಾಕ್ಲು ಹೆಚ್ಚಿನಕ್ಲು ಪನ್ಪೇರು ಕಡೀರ್ದ ಮರ್ದು ಕಷಾಯ ದೀದ್ ಕಡೀರ್ದ ಕಷಾಯ ದೀದ್ ಪರ್ಲೆ ನಿಕ್ಲು ವಾಯ್ದ ಮಾತ್ರ ಇಟ್ಟು ಪರ್ಲೆ ಎಂದು ಜೀರಿಗೆ ಹಿಡ್ದು ಎದ್ದು ಪರ್ರ ಅನ್ಪಿಜೇರು ಅಂಚೆನೆ ನೆಟ್ಲ ದೀದ್ ಪರ್ರ ಅನ್ಪೇರು ವಾಯಿಗ್ ಬತ್ತ ಬಾರಿ ಎಡ್ಡೆಗೆ. ಅಂಚ ದೆಕ್ಕುಗ ತೂಲೆ ಇಂದು ಇಂಚ ದೆಕ್ಕೊಡು ಪೊರ್ಲು ಅಂತದ್ದು ಐತ ಮಣ್ಣು ಮಾತ ಪೋಡು ಮಣ್ಣು ಇತ್ತು ನನ್ನ ಬಂಜಿಗೆ ಪರ್ಪುನಾತ ಮಣ್ಣಿಪ್ಪರ ಅಲ್ಲಿ ಸೋಕು ಮನ್ಸು ದೆಕ್ಕುದು ಪರೋಡು. ಇನ್ನು ಮತ್ತೆ ಎಂಚ ಗೊತ್ತು ಗೊತ್ತು ಎಂಕಲ್ನ ಅಮ್ಮ ಎಂಕ್ಲೆಗ್ ದೆತ್ತು ಮತ್ತ ಇದು ಕೊರ್ಪುನೆ ಪರ್ಪುನೆ ಗುರ್ತಾಯ್ತಾ ಅಂಚ ಅಂಚ ಮಾತ ಗುರ್ತ ಇಪ್ಪುಂಡಾತ ಬೊಕ ಇಲ್ಲ ಅಲ್ಲಿ ಏರ್ಲ ಇಜ್ಜಿಂದಲ್ಲ ದೆಪ್ಪುನಕ್ಲು ಕುದ್ದು ಕೊರ್ಪುನಕ್ಲು ಇಜ್ಜಿಂದಲ್ಲ ಗೊತ್ತಾಪುಜಾತ ಅಂಚ ದೀದು ಪರ್ದು ಗೊತ್ತುಂಡು ಎಂಕ್ಲೆಗ್. ಬೇರು ಇತ್ತೆ ಎಂಚ ಬೊಲ್ದ ಬೊಲ್ದ ಬೇರು ಬೊಲ್ದಾಯ್ಜ ನಾನೆಲ್ಲ ಒಂಚೂರು ತೆಕ್ಕೊಡು ನೀನು ನಾನು ಕಡ್ತು ನೆಡ್ದು ದೆತ್ತದು ಕೊಯ್ದು ದೆತ್ತದು ತೆಕ್ಕದು ಅನ್ನ ದೆತ್ತೆ ಬೇರೆ ನಂಚ ದೆಪ್ಪೊಡು ದೆನ್ ದಕ್ಕುನ. ಅವೇನ್ ದಕ್ಕುನ ಇನ್ನೇನ್ ದಕ್ಕುನ? ಅವು ದಕ್ಕುನ ಇಂಚ ಬೇರು ದೆತ್ತದು ಕೊಯ್ದು ದೆಪ್ಪೊಡು ಮಾತ ಬೇರು ದೆತ್ತದು. ಇರ್ನ ಕೈಕದ ದಾತಿನಂದಿಗೆ ಏನೊಂದಿತ್ತೇರು? ಕೈಕ್ ಇಂದು ಪಂತಿ ಪೆರನಗ ತಾಗದು ಒಂಜಿ ಪೋಕುಲು ಬತ್ತಿತ್ತುಂಡು ಐಕ್ ದೀತನ ಅವು ಅಂಚ ಪಾಡ್ದನ ಇಜ್ಜಿಂಡ ದಾಲ ದಾಲ ಮಲ್ಪುನ ತಾಗುಂಡತ. ಅಂದ್ ಎಂಕ್ಲೆ ಕೈ ಕಂಜಿಲುಲ್ಲ ಪೆತ್ತಂಡು ಪಂತಿಗೆ ಓಪ ಎಂಕುಲು ಅಂಚ ಅನಗ ತಾಗುಂಡತ ತಾಗುಣಕ್ಕೆ ಪಾಡ್ದನ ಇಂಚಿನ ಬೇರ್ನು ಇಂಚ ಬೇರೆ ಗುದ್ದೋಡ. ನನ್ನ ಜೀರ್ದಾರಿ ಪಾಡ್ದು ಗುದ್ದುದು ಜೀರ್ದಾರಿ ಪಾಡ್ದು ಗುದ್ದುದು ಕಷಾಯ ಇದು ಪರ್ಪುಣ ಅಂಚ ಏರೆಗಾಂಡಲ ಗೊತ್ತಿತ್ತನ ಪನ್ಲೆ ಈ ತಪ್ಪು ಈ ಕಾಂಡಲ ಏರೆಗಾಂಡಲ ಗೊತ್ತಿತ್ತು ನಾವು ಏನ ತಪ್ಪು ಬರ್ತಜಿ ಬೇರೆ ಬರ್ತ ಎಂಕಲು ಬೇರೆ ಬರ್ತತೆ. ಸರಿ ನಾಗ ಬೇರೆ ಬರ್ನಾಗ ತಪ್ಪು ಆವಂದ ಅವಂದು ನೆನ್ನೆ ಇಂಚ ದೀದ್ ಗುದ್ದೋಡು ಜೀರ್ದಾರಿ ಜೀರಿಗೆ ಜೀರಿಗೆ ನೆನ್ ಗುದ್ದುದು ಕಷಾಯ ಎಡ್ಡೆ ಗುದ್ದೋಡು. ಇಂಚ ಪುಡಂಡ ಆಯ್ತಾ ಉಲಾಯ್ದ ಉಲಾಯ್ತಂದು ಉಂದು ಇಪ್ಪುಂಡತ ಇಂಚ ಗುದ್ದುನ ಗುದ್ದಂದೆಲ್ಲ ದೀಯಲಿ ಒಂಡ ಗುದ್ದುಂಡ ಎಡ್ಡೆ ಆಯ್ತಾ ಉಲಾಯ್ದ ಉಂದು ಪುಡ ಉಂಡತ ಚೋಲಿ ಚೋಲಿ ಪುಡದ ಆಯ್ತಾ ಉಲಾಯ್ದ ಐಕೊಂಜಿ ಇಂದು ಇಪ್ಪುಂಡ ಸರ್ ಐತೊಂಜಿ ಮಾ ಉಲಾಯ್ದ ಒಂಜಿ ಇಂದು ಇಪ್ಪುಂಡತ ಪುಡ ನಾವು ಕಷಾಯಗು ಉಡುಪುಂಡತ ಪಕ್ಕ ಅಂಚ ಇಂದ ಜೀರ್ದರಿಲ್ಲ ಪಾಡ್ಬೆ ಜೀರ್ದರಿ ಒಟ್ಟಿಗೆ ಪಾಡ್ದು ಒಟ್ಟಿಗೆ ಪಾಡ್ದು ಗುದ್ದುನ. ಆಯ್ತಾ ಬೇರ್ ಗಟ್ಟಿ ಅಂದತೆ. ಬೇರು ಬಾರಿ ಗಟ್ಟಿ. ಬೇರ್ ಗಟ್ಟಿ. ಆ ಪೊಡಿ ಆಪುಜಿ ಪಕ್ಕ. ಇಂಜನ್ ಗುದ್ದಲ ಉಂಡದ ಪಕ್ಕ ಪೊಡಿ ಆಪುಜಿ. ಬೊಲೆತ್ತು ಬೇರೆ ಬಾರಿ ಗಟ್ಟಿ ಉಂಡು. ಗಟ್ಟಿ ಪೊಡಿ ಆಪುಜಿ. ಅಂಚ ನೆಕ್ಕ ಅಣ್ಣದ ಪಕ್ಕ ಐತದ ಐತ ರಸ ಪಕ್ಕ ಬುಡ್ಪುಡದ. ಬೋಡಿ. ಇತ್ತೆ ತೋಪುಡು ಪಾಡೊಂದುಲ್ಲೆರ್. ನಿಕೇತೆ ಲೋಟೆ ನೀರು? ನೆಕ್ ಈತ ನೆಕ್ ನಾಲ್ ಲೋಟೆ ನೀರು ಮೈಪುನ. ನಾಲ್. ಹಾಂ, ಅಂಡ ದೆಚ್ಚ ಮೈತುಂದಂಡ ನಮ್ಮ ಒಂದು ಬೇರು ಕಮ್ಮಿ ಉಂಡಾತ. ಬೇರು ದಿಂಜ ಬಂಡ ದಿಂಜ ನೀರು ಮೈಪೊಲಿ. ಚಗದಿಯರಾ? ಹಾಂ, ಗ್ಯಾಸ್ ದಿಯ ಕೊದ್ಯಾಡೆ. ಮಣ್ಣದ ಬಿಸಲುಡು ಆಪುಂಡ? ಮಣ್ಣದ ಕುದಿಪೆಡ್ಲ ಆಪುಂಡು. ಆಪುಂಡ? ಆಪುಂಡು, ಮಣ್ಣದ ಕುದಿಪೆಡ್ಲ ಆಪುಂಡು. ಈ ಕೇಳ್ದು ತೀದು ಗೆಂಡೋಡು ತೀದು ಉಂಡು ದಾನೆ. ಇನಿ ಕತ್ತಲೆ ದೀದು ಉಂಡು ಎಲ್ಲ ಕಾಂಡೆ ಮುಟ್ಟ ಅಡೆಗೆ ಬೆಚ್ಚೆತ್ತದು ಸೋಂಕು ಬಿಡ್ಪುಂಡ ತಂದು ಅಂಡ ಗ್ಯಾಸ್ ದೀಪುಂಡ ಮತ್ತೆ ಕಾಡಪುಂಡ ಅಪ್ಪಗನೆ ಕೊದ್ದಿ ಬೆಟ್ಟಿಗೆ. ಒಂದ್ ಸೈಡ್ ತೆಡಿಲ ಬರುದು ಕೊದ್ಯೋಡು. ಎಡ್ಡೆ ಕುದ್ದಿರು ಬೊಕ ಎಡ್ಡೆ ಕುದಿಪಿತಾನಗೆ ಇಂಚ ಬರ್ಪುಂಡು ತೂಕ. ತಲೆ ಕಲ್ಲರ್ ಹೆಚ್ಚಿಗೆ ಬರ್ಪುಜವು ಕಲ್ಲರ್. ಬೆಲ್ಲ ಮತ್ತೆ ದಾಲ ಪಾಡ್ರೆ? ದಾಲ ಪಾಡಂದೆಲ್ಲ ಪರಲಿ ದಾಲ ಕೈಪುಜವು. ಪೇರ್ ದಾಲ ಪಾಡ್ರೆ? ಬೋರ್ದ ಇಂಚ ಬರ್ಪುಂಡ ನಂಕ್ ಬೆಲ್ಲ ಪಾಡ್ದು ಪೇರು ಪಾಡ್ದು ಇಂಚಿ ದಾಲ ಪರಲಿ ಬರ್ಲಿಂದ ಇಜ್ಜಿ ಪರಲಿ ಸಂಪತ ಐಕ್ ಸಲದ ಪೇರ್ಲ ಪಾಡಲಿ ದಾಲಂದು ಅಪ್ಪುಜಿ. ಪೇರ್ ಬೊಡ್ಚಿನಂದಾಂಡ? ಬೊಡ್ಚಿಂದ ಇತ್ತಿಂದ ಮನಸ್ಸುಡು ಬೆಲ್ಲ ಚೀಪೆ ಬೊಡ್ಚಿ ಪೇರು ಬೊಡ್ಚಂಕ್ಲೇಗ್ ಆಡಿಗೆ ಬರಲಿ ಇತ್ತಿಂದಂಡ ಆಡಿಗೆ ಬರಲಿ. ಬೊಕ ಪೇರ್ಲ ಪಾಡೋಡು ಚೀಪೆಲ ಆಡೋಡು ಇತ್ತಿಂದಂಡ ಚೀಪೆಲ ಪಾಡೋಡು ಬೆಲ್ಲದಲ ಪಾಡೋಡು ಪೇರ್ಲ ಪಾಡೋಡು ಬರೋಡು. ಸರಿ. ಅಂಚ. ಅಪ್ಪ ಬೊಕ್ಕ ತೂಕತೆ. ಹಾ, ಬೊಕ್ಕ ಬೊಕ್ಕ ಹಾ ಕೊದ್ದಿನ ಕೊದ್ದಿನಾಗ ಇಂಚ ಬರ್ಪುಂಡು. ತೆಕ್ಕದು ಬಿಡ್ಪೆ ದಿಕ್ಕೆಲ್ದಂಡ ಗೆಂಡೋಡು ದೀತು ಬುಣ್ಣದಂಡ ಬೈತೋಂದು ಇಪ್ಪುಂಡು. ಅದೇ. ಬೈತದನಾಗ ಬರ್ಪುಂಡು ಇಂಚ ಬರ್ಪುಂಡು ಎಡ್ಡೆ ಬೊಂತು ಬರ್ಪುಂಡು. ಬೇರು ಬೈತದನಾಗ ಎಡ್ಡೆ ಬೊಂತು ಬರ್ಪುಂಡು. ಗೆಂಡೋಡನ ದೀತು ಬುಣ್ಣದಂಡ ದಂಡ ಗೆಂಡೋಡು ಇತ್ತನಗ ಐತ ರಸ ಪೊರ್ಲು ಬಿಡ್ಪುಂಡು. ಇದು ಗ್ಯಾಸ್ ಹಿಡ್ದು ನಮ್ಮ ಐಕ್ నేను ತೆಕ್ಕದು ನಾನು ಬುಡ್ಪುಣ ಕೊದ್ದಿ. అవులే ಇಂದ ರಸ. ಆಡೇಗೆ ಬುಡ್ಪುಂಡತ ರಸ. ಅವತ್ತು ಅಪಗಂಡ ಚೌಲಿಯ. ಒಂದೇ ಚೌಲಿ ಆನಾಗ ಪರಲಿ ಬೋಡನ ಪೇರು ಉಟೋಲಿ ಬೆಲ್ಲ ಆಡೋಲಿ ಬೊಡ್ಚಿಂದ ಅಂದಂಡ ಆಡಿಗೆ ಬರಲಿ ದಲ ಕೈಪುಜಿ. ಸರಿ. ಕಡಿದ ಬೇರೆ ಕಸಾಯ ಪರ್ಕ. ಪರ್ಪುನ. ನನ ಪರ್ಕ ಇಂಚಂಡು ಕಲ್ಲರ್ ನೆಕ್ ದಾಲ ಪಾಡ್ತಿಚ್ಚಿ. ಅದೇ. ಬೆಲ್ಲಾಡು ಸಕ್ಕರೆ ದಾಲಜಿ ಪೇರು ದಾಲ ಪಾಡ್ತಿಚ್ಚಿ. ಬೋಡಂಡ ಪಾಡೋಲಿ ಅತ್ತೆ. ಬೋಡನ ಪಾಡೋಲಿ ದಾಲ ಪಾಡ್ತಿಚ್ಚಿ. ಇಂಚ ಉಂಡು ಈ ಕಲ್ಲರು. ಖಾಲಿ ಜೀರ್ದಾರಿ ಪಾಡ್ದಿನ ಇಂಚನೆ ಅಡಿಗೆಲ್ಲ ಪರಲಿ ಸಂಪದ. ಇತ್ತ ಪರ್ತು ತುಪ್ಪರ. ಕೈಪುಜಿ ಬಿಸಿ ನೀರು ಬರ್ಲಿಕ್ಕೆ ಹಾಕುದು ಪರಿಮ ಪರಿಮಳ ಹಾಕುದು. ಪರಿಮಳನೇ. ಒಂಜಿ ಪರಿಮಳ ಉಂಡು. ಅದೇ. ಸೊಂಟ ಬೇನೆ. ಸೊಂಟ ಬೇನೆ ಬೇರೆ ಬೇನೆ ಮತ್ತೆ ಭಾರಿ ಎಡ್ಡೆ ಹಾಕುದು. ಅದೇ. ಕಲ್ಲರ್ ಮಾತ್ರ ಇಂಚ ಕೈಪುಜಿದಲ್ಲ ಇಂಚ. ನಿಕ್ಲುಲವರ ಟ್ರೈ ಮಲ್ಪಲತೆ. ಅಕುಲವರ ಮತ್ತು ತೂವಾಡು ಗುರ್ತತ್ತಿಂದಾಂಡ. ಇಂಚಿನ ವಿಡಿಯೋ ತೂವೊಂದುಪ್ಪಲೆ ನನಾತಲ ವಿಡಿಯೋಸ್ ಪೂರ ಬರ್ರಂಡು. ಅವು ಬರ್ರಂಡು ಮಲ್ಪರುಂಡು ನಾನೆಲ್ಲ ಸುಮಾರು ಕಷಾಯ ಮತ್ತೆ ಮಲ್ಪಗ ಗೊತ್ತಿತ್ತು ನೇನು ಗೊತ್ತಿಚ್ಚಿ ಅದನ್ನ ಗೊತ್ತಿಚ್ಚಿ ಅಂತ. ತೂವೊಂದುಪ್ಪಲೆ. ಇನಿತ ವಿಡಿಯೋ ಮೂಲೆ ಮುಗಿಪಾವ. ಹಾಂ, ಇಂತ ಮುಗಿಪುನ ಇದೆ. ಸರಿ.